ಹಾಯ್ ಮತ್ತೆ ನಮಸ್ಕಾರ. ಕನ್ನಡ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರ್ಲಿ ಸ್ವಾಗತ. ಯಾನಿನಿ ಆಲ್ಬಮ್ ತೊಂದರಲೆ ಕಂಟೆಂಟ್ ದಾಲೆ ಜಾಣಿ ಇಂಕ ಬ್ಲಾಗ್ಸ್ ಮಾಡ್ತಾರೆ ಹಂಚದ ಆಲ್ಬಮ್ ಮಾಡ್ಲ ತೂಕ ఒక ನಿಗ್ಲಿಗ್ಲ ಶೇರ್ ಮಾಡ್ಬೇಕಂತ ಮಸ್ತ್ ಜನ ಆಲ್ಬಮ್ ತೋಜ್ಪಾಲೆ ಬಂದು ಸುಮಾರು ಬ್ಲಾಗ್ಡ್ ಕಮೆಂಟ್ ಮಲ್ತಿದ್ದೇನೆ. ನಾನು ಎಲ್ಲ ಈ ಮೆಮೊರಿ ನಿಂಗೆ ತೋಜ್ಪಾರೆ ಟೈಮ್ ಮತ್ತಿಜ್ಜಾಂಡ್ ನಮಕ್ ಒಂದೊಂಜಿ ಬೆಸ್ಟ್ ಮೆಮೊರೀಸ್ ಬನ್ನೋಲಿ ಮದಿಮೆದ ಆಲ್ಬಮ್ಸ್ ಅಂಚದ ಸುಮಾರು ಸಲ ತುಪ್ಪೆ ಬಟ್ ಏನು ಶೇರ್ ಮಲ್ಪರೆ ಎಂಕ್ ಟೈಮ್ ದಿಕ್ಕುಜಿ ಅಂಚದ ಇನಿ ಬ್ಲಾಗ್ಸ್ ಮಲ್ಪರೆ ಕಂಟೆಂಟ್ ನಾಲೆಜ್ ಅಂಡ್ ಅಂಚದ ಈ ಒಂದು ಆಲ್ಬಮ್ದ ನಿಕ್ಲೆಗೆ ಶೇರ್ ಮಲ್ಕೊಡೋದೇನೆ ಅಂಚದ ಈ ಆಲ್ಬಮ್ನೇ ನಿಕ್ಲೆಗೆ ಶೇರ್ ಮಲ್ತೊಂದಿಲ್ಲ ಯಾರು ಇಂಚೆಟ್ಟೆ ಇಂಕ ಸತ್ಯ ನೆಕ್ಕುನಾಗ ಹಿಂಗೆ ಎಡ್ಡೆ ಹಬ್ಬಸಿ ತೋರಿಸ್ಪಾರೆ ಪಂಡ ಅವಾಗ ನಾನು ಚಿಕ್ತೆ ಬಟ್ ಅವಾಗ ಪಂಡ ಎಂಕ್ಲ ಮದ್ಮೆ ಆತೀನಿ ಪಂಡ ಆ ಟೈಮ್ ಒಂಜಿ ಮದ್ಮೆ 7 ವರ್ಷ ಅನ್ನದ ಪಂಡೆ 8 ವರ್ಷ ಆ ಟೈಮ್ ಎಂಚ ಗೌರಮ್ಮಲ್ಲ ಕಿತ್ತ ಅಂಚದ ಈ ಫೋಟೋಸ್ ಯಾನಿಗ್ಲೆಗೆ ಶೇರ್ ಮಲ್ಪರ ಎಡ್ಡೆ ಹಪ್ಪಚ್ಚಿ ಆನ್ಲೈನ್ ಶೇರ್ ಮಾಡ್ತೊಂದಿಲ್ಲ ಬಲೆ ಇಲ್ಲಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋದ. ಸ್ಟಾರ್ಟಿಂಗ್ ದ ಎಂಗ್ಲ ರಡ್ಜ್ ಅಂತ ಫೋಟೋ ಪಾಡ್ದೇರು ಯಾನ್ ಎಂಚ ಉಲ್ಲೆ ತುಲೆ ಮೇರ್ಸರ್ಲೆ ಯಂಗಿತ್ತೇರಿ ತೇಜಾತನ್ ಯಂಗುಲ್ಲೇರು ಅಪ್ಪಗ ಒಂದು ಪುರ ಲುಕ್ಸ್ ಪುರ ಹೆಡ್ಡೆ ಜಾಂಡ್ ಪಂಡ ಎಂಕ್ ಈ ಸಾರಿ ಇಷ್ಟೇ ಜಾಂಡ್ ಬಟ್ ಅಗ್ಲು ಪುರ ಪಂಡೇರು ಅಂಚ ಒಂದೇ ಕಲರ್ ಅಪ್ಪಗ ಮುಂದಿತ್ತೀನಿ ಏನೇ ಟ್ರೆಂಡ್ ಹಿಡಿತೀನಿ ಒಂದೇ ಕಲರ್ ಯೆಲ್ಲೋಲ ಪಿಂಕ್ಲ ಐಕೋಸ್ಕರ ಯಾನು ಈ ಕಲರ್ ಸಾರಿಗೆ ತೊನ್ನಿ ಬಟ್ ಎಂಕವು ಮೇಕಪ್ ಪೂರ ಮಲ್ತಿನ ಇಂಕ ಇಷ್ಟ ಆತಿಜಿ ಅಂಚದ ದಾದ ಬೊಕ್ಕ ಒಂದು ಜ್ಯುವೆಲರಿ ತುಲೆ ಅಪ್ಪಗದ ಓಲ್ಡ್ ಸೆಟ್ ಇತ್ತದ ನ್ಯೂ ಬಾಯ್ದೆಂಡು ತೂನಾಗ ಇತ್ತ ಖುಷಿ ಆಪುಂಡು. ಒಂದು ಫೋಟೋ ಹೆಂಗೆ ಇಷ್ಟ ಬೈದನು ಒಂದೊಂದು ಫೋಟೋ ಲಾಯ್ಕ್ ಬೈದನು ಈ ರೆಡ್ ಫೋಟೋ ಓಕೆನಾ ಸಿಂಗಲ್ ಫೋಟೋ ಹೆಂಗೆ ಇಷ್ಟ ಬೈಚೋಲ್ಲ ಮೇರೆ ಈ ಕೋಟುಡು ಮಸ್ತ್ ಪೊರ್ಲು ಬೈದೇರು ಒಂದು ಫುಲ್ಲು ಸಾದಿಡು ಪೂರ ಡೆಕೋರೇಷನ್ ಪೂರ ಮಲ್ದಿತ್ತೇರು ಒಂದು ಎಂಕ್ಲ ತುಂಬುದ ಓಮಿನಿ ಯಾನ್ ಮದ್ಮೆ ಆದ ಬತ್ತದು ಒಂಜಿ 3 ವರ್ಷ ಮುಟ್ಟಿತ್ತು ನಾಂದೆ ಮತ್ತೆ ಈಜಿ ತೊಲೆ ಮೂಲನು ಶ್ರೀದುರ್ಗ ಬಡ್ದೊಂದು ಎಂಕ್ಲ ತುಂಬುದ ರಿಕ್ಷಾ ಮುಲ್ಪ ಕೂಕುದ ಮರ ಇತ್ತೆಲ್ಲ ಉಂಡು ಅಂಚೆನೆ ಕೂಕುದ ಮರ ಒಂದು ಲೈಟಿಂಗ್ಸ್ ಮೈತ್ತನೇ ಲೈಟಿಂಗ್ಸ್ ಲೈಟಿಂಗ್ಸ್ದ ಏನೇ ಬಿಸ್ನೆಸ್ ಮಲ್ಪವೆ DJ ಸೌಂಡ್ಸ್ ಅಂದ ಒಂದು ಮೆಹಂದಿದ ಪುರ ಒಂದು ನಿಗ್ಲೆ ಗೊತ್ತಿಪ್ಪು ಏರಂದು ಒಂದು ನಿಗ್ಲೆ ಗೇರಂದು ಗೊತ್ತಿಪ್ಪು ಹತ್ತಿಗೆ ನಾ ಕಂಡನಿಲ್ಲ ಒಂದು ಇನ್ನು ಮಾಮೂಲ ಮಾಮಿಲ ಒಂದು ಚಿಕ್ಕಪಲ ಒಂದು ರೆಡ್ ಮೈತನಲ್ಲ ರಿತೇಶ್ ಮೇರ್ನ ಮೆಗ್ಗೆಲ್ಲು ರಿತೇಶ್ಲ ರಾಕೇಶ್ಲ ಒಂದು ಮೇರ್ನ ಚಿಕ್ಕಮ್ಮನ ಮಗಲ್ನ ಕಂಡಲ್ಲ ರೀಸೆಂಟ್ ಅದು ಎಂಕ್ಲ ಮದ್ಮೆ ಇರ್ದು 2 ತಿಂಗಳು ತುಂಬ ಏನಂತೆ ಸಂಧ್ಯಾ ಕನಾಗಲ್ಲ ಎಂಕ್ಲ ಮದಿಮೆ ಇರ್ದು ಒಂಜಿ 3 ತಿಂಗೋಲ ಅದೇ ದುಂಬು ಮದ್ಮೆ ಐನಿ ಒಂದು ಮೇರ್ನ ಚಿಕ್ಕಮ್ಮಲ ಆಂಟಿನ ಕಂಡನಿಲ್ಲ ಒಂದು ಮೇರ್ನ ಮೆಗ್ದಿ ಮಾತ ಬತ್ತಿತ್ತೇರು ಮದ್ಮೆಗೆ ಒಂದು ಸತೀಶ್ ಅಣ್ಣನ 2 ಜೋಕುಲು ಬೊಡೇದಿ ಪೂರ ಬತ್ತಿತ್ತೇರು ಮದ್ಮೆಗೆ ಏಲ ಮಿಸ್ ಮಲ್ದಿಜೇರು
ಅಂತಲೇ ಒಂದು ಸೀನ್ ಅದಿರ್ತದಿನ ಸೀನ್ ಬೇರೆನಾ. ಮುಹೂರ್ತದನ್ನು ಊರೆಲ್ಲ ಏನ ಪನ್ಪಿನಿ ಹೆಂಗೆ ಗೊತ್ತು ಜಾವು ಹರಿದಾಕೊಂದುಲ್ಲೇರು ಮುಹೂರ್ತ ಟೈಮ್ ಒಂದು ಮೇರ್ನ ದೊಡ್ಡಮ್ಮನ ಕಂಡನಿಲ್ಲ ಪಂಡ ಏನ ಮಾಮಿನ ಅಕ್ಕನ ಕಂಡನಿಲ್ಲ ಮುಕ್ಳು ಇಚ್ಚಿರುತ್ತೆ ತೀರಿಯರು. ಕಾರ್ ತೊನಾಗ ಇತ್ತಲ್ಲ ನನ್ನ ಪಾಪುಣೆಂಗೆ ಅಂತಲೇ ಫ್ಯಾಮಿಲಿ ಫೋಟೋ ಎನ್ನ ಮಾಮು ಮಾಮಿ ಒಂದು ಪೂರ ಡಿಬ್ಬನ ಎದುಕೊನ್ನ ನೆಟ್ ಎಲ್ಲಿಯ ಫೋಟೋ ನಿಕ್ಲೆಗೆ ಪರಿಚಯ ಮಲ್ಪರ ಆಪುಜಿ ಎಲ್ಲಿಯ ಫೋಟೋ ಮಾತ ಮದಿ ಮೇತಿನಿ ಕೈ ಕಂಬಾಡಿ ಒಂದು ಮೋನ ಇಂಚೊಪ್ಪರೆ ಕಾರಣ ಉಂಡು ಮಾತೆಡ್ಲ ಇಂಚನೆ ಉಂಡು ದಯಪಂಡ ಅಪ್ಪಗ ಭಟ್ರು ಎಂಕ್ಲ ಮುಹೂರ್ತದ ಟೈಮ್ಗೆ ಬತ್ತಿಜ್ಜಾಂಡು ಅಂಚದ ಮೇರೆಗೆ ಕೋಪಲ್ಲ ಅಂಚದ ಈ ಮುಸುಂಟಿಂಚ ಹಾತೀನಿ ಅಯ್ಯೋ ಅಂಚದ ಕೋಪ ಬತ್ತಿತ್ತನು ಜೋರು ಅವು ಟೈಮ್ ಹಿಡಿಯಪ್ಪಲ್ಲ ಮಸ್ತ್ ಮುಹೂರ್ತ ಪೂರ ಕರೆಕ್ಟ್ ಟೈಮ್ಗೆ ಆವಡತ್ತೆ ಅಂಚದು ಗರ್ವ ಬತ್ತಿತ್ತನು ಜೋರು. ಎನ್ನ ಬಾವೆ ಅಕ್ಕನ ಕಂಡನಿ ಎನ್ನ ಮಾಮು ಸದ್ಯ ತಾಳಿ ಕಟ್ಟೊಂದುಲ್ಲೇರು ನಿಂಗೆ ಪೂರ ಓದರೆ ಇಷ್ಟ ಆಪುಂಡು ಟೈಮ್ ಉಪ್ಪುನಾಗ ಏನೇನು ಪೂರ ಓದೋನು ಗುಲ್ವೆ ಇಷ್ಟ ಆಪುಂಡು ಹೆಂಗೆ ಹೋದರೆ ಜಲ್ದಿ ತುಲೆ ಪಾರ್ದಿನ ಆ ಟೈಮ್ ಡಿಸೈನ್ ತುಲೆ ಹಿಂಚೆನೆ ಎತ್ತೀನಿ ಇತ್ತ ನ್ಯೂ ಡಿಸೈನ್ ಬೈತಂಡು ಅಪ್ಪಗ ಒಂದೇ ಟ್ರೆಂಡ್ ಇತ್ತೀನಿ ಫೈನಲಿ ಎನ್ನ ಅಮ್ಮ ಎನ್ನ ಪಪ್ಪ ಮೂಲು ಆರತಿ ಮಲ್ತೊಂದುಲ್ಲೇರು ಅಕ್ಕನ ಮಕ್ಕಳು ಎನ್ನ ಅಕ್ಕ ಎನ್ನ ಅಮ್ಮಲ ಪಪ್ಪಲ ಒಂದು ಫೋಟೋ ನಿಮ್ಮಲ್ಲ ಹೆಂಗೆ ಇಷ್ಟ ಆತಂಡೆ ಒಂದು ಫೋಟೋ ಒಂದು ಫೋಟೋ ಇಷ್ಟ ಜಂಕ್ ನನ್ನ ಬೆಸ್ಟ್ ಫ್ರೆಂಡ್ ನನ್ನ ಅಕ್ಕಲ ಬಾವೆಲ್ಲ ಅಪ್ಪಗ ಜೋಕುಲು ಎಲ್ಲಿಲ್ಯ ಪಾಪ
ಬಾಲ್ಯ ಜೋರು ಬುಲ್ತೊಂದುಂಡು ದಯಪಂಡ ಅಲ್ಲಿಗೆ ಜೋರು ಕಿವಿಬೇನೆ ಬಾಲೆಗೆ ಅಂಚಾದ ಪಾಪ ಜೋರು ಬುಲ್ತೊಂದುಲ್ಲ ಅಲ್ಲಿ ಬೊಕ್ಕ ಮಕ್ಕಳು ಅರ್ಜೆಂಟ್ ಮರ್ದು పోయిನಿ ತನಗ ಬಾಲೆ ಕಿವಿಬೇನೆ ಅಂತನು ನನ್ನ ಮೆಗ್ಗಿನ ಗ್ಯಾಂಗ್ ನನ್ನ ಮೆಗ್ಗೆ ಸೊ ಒಂದು ಎಂಗ್ಲ ಫ್ಯಾಮಿಲಿ ಒಂದು ಎನ್ನ ಫ್ಯಾಮಿಲಿ ಇಲ್ಲದ ಪಪ್ಪ ಅಮ್ಮ ಮೆಗ್ಗಿ ಒಂದು ಎಂಕ್ಲ ಅಪ್ಪೆಲ್ಲದ ಫ್ಯಾಮಿಲಿ ಗಂಡನಿಲ್ಲದ ಫ್ಯಾಮಿಲಿ ಈ ಸಂದರ್ಭ ಇಂಕ ಪನೇರಂಡು ನುಪ್ಪು ಬಲಸ್ನಾಗ ಯಾನೆಂದಿತ್ತದ ಅದನ ಎಂಕು ಮೊಲ್ಲ ಪಾಡುವೆರು ಬಂದೆ ಮಲ್ಲದಲ ಪಾಡುವೆರು ಬಂದು ಆಂಡ ಮೇರ್ ಪಾಡ್ತೀನಿ ಚೈನ್ ಇಂಕ ಬೆಚ್ಚರ್ದಾಲಲ್ಲಿ ಮುಸುನ್ ತುಳಿಯತೀನಿ ಬಾರಿ ಬೇಜಾರಾದಿತ್ತು ಎಂಕ್ ಅಕುಲ್ಲ ಎನ್ನುದೀನಿ ಉಂಗಿಲ ಪಾಡುವೆರಿಂದೆ ಬಟ್ ಎನ್ನ ಮುಸುನ್ ತುಳಿಯತೀನಿ ನೆಟ್ಟು ತುಲೆ ಕೋಪಾಡು ಒಂದು ಕೋಪಾಡು ಆತೀನಿ ಇಂಚ ಮುಸುಂಟು ಯಾನೆಂದಿನಿ ಇದಲ್ಲ ಒಂಜಿ ಕಾಜಿ ಮಿನಿ ಪಾಡುವೆರಿಂದು ಮುಗುಲ್ ಕಂಟಿ ಪಾಡ್ದೀನಿ ಅಂಚದ ಮಸ್ತ್ ಬೇಜಾರದಿತ್ತು ನಂಚದ ಹೆಣ್ಣ ಮುಸುನ್ ಟಿಂಚಾತೀನಿ ಮುಲ್ಪ ಚಿಕ್ಕಪ್ಪನಲ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಆನಿ ಅಂಚದ ಮುಲ್ಪ ಕೇಕ್ ಕಟ್ಟಿಂಗ್ ಇತ್ತು ನಾನಿ ಮದ್ಮೆದಾನಿ ಫುಲ್ ಜೋಶುಡಿತ್ತೇರು ನೀ ಅಂಚ ಉಂತಲೆ ಕಂಟಿ ಒಂದು ಕಂಟಿ ಪಾಡ್ದು ಒಂದು ಕಂಟಿ ತಲೆ ಚೈನ್ ಖಾಲಿ ಯಾನೆಂದಿತ್ತದಲ್ಲ ಮಲ್ಲ ಪಾಡುವೆರು ಬಂದು ಖಾಲಿ ಚೈನ್ ಪಾಡೊಂದುಲ್ಲಿ ಫೈನಲಿ ಎಂಕ್ಲ ಫೊಟ್ಟದ ಆಲ್ಬಮ್ ಮುಗಿಂಡೆ